ಈ ಊರುಡು ಒಂಜಿ ಒಂಜಿ 10-16 ಜೊತೆ ಇರು ಇತ್ತಂಡು ಎಂಗಲ್ಲ ಮುಲ್ಲೆ ಕೈತಾಳ್ಳೆ ಈ ಆಶ್ವಾಸೋಡು ಬಣ್ಣಗ ಕಂಡ ದಪ್ಪುನೇರ್ಲೇನು ಕಂಬಲ ಇರು ದತ್ತದ ಆದ ಮಧ್ಯಾಹ್ನ ಒಂಜಿ ಜವನೇರ ಇಂಟ್ರೆಸ್ಟ್ ಒಂಜಿ ಗಿಡ ಒಂಜಿ ಉಮೇದಿ ಬಿಡ್ರೆ ಮೂಳುಗಂತ ಇಂದು ನಮನ ಇರು ಮಿತೆರ್ರೆ ಮೂಳು ಮಂಜೋಟಿ ಒಂದು ಮಂಜೋಟಿ ಅವು ಕಂತ ಅಂಜ ಅವಳು ಅಂತ ಅಂಚಿ ಒತ್ತುವರಿ ಮಲ್ದ ಎದುರಿಡು ಅಂತ ಉದ್ದ ಮಲ್ತದ ಇರು ಕಂಬಲ ಅಲ್ದ ಅಷ್ಟದ ವರ್ಷ ಕಂಬಲ ಅನಾಗ ಒಂಜಿ ಬೊಂಡಲ ನಮನ ಪರಂದಗ ಇಲ್ಲ ಪ್ರೈಸ್ ಇತ್ತು ಒಂದು ಕಂಬಲದ ಏರು ಬುಡುಪನ ಗಂತು ಮುಲ್ಪಾಡ್ದು ಏರು ಮಾದ ಅಲ್ಪ ಮಾದ ಅವನು ಅದು ಉದ್ದ ಪಿರಾವುಡು ಅಲ್ಪ ಆಡ್ದು ಏರು ಇಂಚಿ ಗಿರಾವುಡು ಅಡೆ ದೇವಸ್ಥಾನದ ಎದುರಿಗೆ ಏರು ಪಾರನು ಮುಲ್ತರು. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಯಸ್ಸ ಪುತ್ರ ತೋನಿಪನ ಮಾತಾ ವೀಕ್ಷಕರಿಗಳ ನಮಸ್ಕಾರ. ವೀಕ್ಷಕರೇ ನಮ್ಮನಿ ಬೆಳ್ಳಿಪಾಡಿ ಇಡುಲ್ಲ ಬೆಳ್ಳಿಪಾಡಿ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಕಂಡಡುಲ್ಲ ಈ ಕಂಡಡು ಬಾರಿ ಪಿರಾವುಡು ಕಂಬಳ ಒಂದಿತ್ತುಂಡು ಅಂಡ ಕಾರಣಾಂತರದ್ದು ಆ ಕಂಬಳ ಉಂತುದುಂಡು ಅಂಡ ಆ ಕಂಬಳ ಏಪ ಶುರುವಾಂಡು ಕಂಬಳದ ಒಂಜಿ ಡಿಟೇಲ್ಸ್ ಪಂಡ ಏಪ ಮುಟ್ಟ ಅವೊಂದಿತ್ತು ಐನ್ ಏರು ಶುರು ಮಲ್ತೇರು ಬೊಕ ಕಂಬಳದ ಒಂತೆ ಮಾಹಿತಿನ ಪೂರ ಒಂಜಿ ಕಲೆಕ್ಟ್ ಮಲ್ಪುಗ ಬಂದು ನಮ್ಮ ಬೆಳ್ಳಿಪಾಡಿ ಕೈಪದ ಕೇಶವ ಮಾಂಕು ಬಂಡಾರಡ ಕೇಂಡೋನಗಾರು ಬಾರಿ ಪ್ರೀತಿಡೋ ತೊಂದೇರು ಅಂಚ ಇನ್ ಯಾರಡ ಪಾತಿರ್ದು ಬೆಳ್ಳಿಪಾಡಿ ಒಂಜಿ ಕಂಬಳ ಒಂದಿತ್ತು ಆ ಬೆಳ್ಳಿಪಾಡಿ ಕಂಬಳದ ಒಂತೆ ಮಾಹಿತಿನ ತೀರೇಂದು ಬರ್ಕ. ಸರ್ ನಮಸ್ತೆ ಸರ್. ನಮಸ್ತೆ ಸರ್. ಮತ್ತೆ ನಮ್ಮ ಬೆಳ್ಳಿಪಾಡಿ ಕಂಬಳ ಅಪ್ನ ಜಾಗೆಡ್ ದುಂಬು ಕಂಬಳ ಒಂದಿತ್ತು ಆ ಜಾಗೆದ ಎದುರುಂತ ಬೆಳ್ಳಿಪಾಡಿ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಎದುರುದ ಕಂಡಡು ಪನ್ಲೆ ಸರ್ ಈ ಕಂಬಳದ ಬಗ್ಗೆ ಪನ್ಪುನಂಡ ಈ ಕಂಬಳ ಏಪ ಶುರು ಅಂಡ್ ಏರು ಶುರು ಮಲ್ತೇರು. ಈ ಕಂಬಳ ನಮ್ಮನ ದುಂಬುಡು ಸಂಪ್ರದಾಯವಾದ ದೈವ ದೇವರನ್ನ ಆರಾಧನೆಡು ಒಂಜಿ ಕಂಬಳ ಮುಲ್ಪ ಒಂಜಿ ಗುತ್ತಿಮಾರು ಬೊಕ್ಕ ಒಂಜಿ ದೇವರ ಮಾರು ಕಂಡ ಬೊಕ್ಕ ಒಂದು ಗುತ್ತಿಮಾರು ಬೊಕ್ಕ ಒಂಜಿ ಪೂಕರೆ ದೇವ ಕಂಡ ಬಾಕಿ ಮಾರು ಕಂಡ ಮಾಡ್ಕೊಂಡು ಒಂಜಿ ಪುದಾರದ ಕಂಡೋಳು ಮತ್ತೊಂದು ಹಿರಿಯಕಲ್ನ ಬೆಳ್ಳಿಪಾಡಿದ ರಾಜವಂಶೋಡು ಪುದಾಡಿತ್ತು ನಂಚಿನ ಈ ಜಾಗ ಮಸ್ತ್ ದನಿಕೇರ್ ನಾಕುಲು ದೊಡ್ಡ 10-30 ಸಾವಿರ ಮುಡಿಯರಿಗೆ ಏನಿ ಬರ್ಪು ನಂಚಿನ ಒಂಜಿ ದನಿಕ ಒಂಜಿ ರಾಜಸ್ಥಾನದ ರಾಜ ಬಾರ ಮಲ್ಪು ನಂಚಿನ ಒಂಜಿ ಬೆಳ್ಳಿಪಾಡಿದ ಮನೆತನದ ಇಲ್ಲದಕ್ಕಲು ಆ ಇಲ್ಲದಕ್ಕಲ ನೇತೃತ್ವಡು ದುಂಬು ಈ ಸಂಪ್ರದಾಯವಾದ ದೈವ ದೇವರನ್ನ ಆರಾಧನೆ ಬಾರೆ ಪಾಡ್ನ ಕಂಡತ್ತಂಡು ಬೊಕ್ಕ ಮಲ್ಲ ಆಗಿನೋದ ಕಂಡೋಲ್ ಪೂರ ಇತ್ತ ಅಂಚನೆ ಮುಳು ಈ ದೇವಸ್ಥಾನದ ಎದುರುಡು ಬಾಕಿ ಮಾರದ್ ಮಾಡುದು ಒಂಜಿ ಮಲ್ಲ ಕಂಡೋಡು ಈ ಕಂಡೋಡು ಸಾಧಾರಣ ಒಂಜಿ 1978 ಪ್ರಾರಂಭ ಅಂಡ್ ಕಂಬಳ ಬಣ್ಣ ಎಂಕಲ್ ಮುಲ್ಪೋರಿ ರಾಮನ್ ಶೆಟ್ರು ಬಂಡದು ಮುಲ್ಪ ಕೈತಲ್ದಾರು ಗುತ್ತಿನ ಮನೆ ಎಂದು ಪುದಾರಕ್ಲ ಇಲ್ಲಾಗ ಆರು ಐನ್ ಒಂಜಿ ಪ್ರಾರಂಭ ಮಲ್ಪಗ ಅಂತ ಪಂಡದು ಒಂಜಿ ಅಭಿಪ್ರಾಯ ಮತ್ತೆ ಅಕಲ್ನೊಟ್ಟಿಗೆ ಅಕಲ್ನ ಒಂಜಿ ಫ್ರೆಂಡ್ಶಿಪ್ ಜವನೇರ್ನ ಅಪ್ಪಗ ಯಾನೊಂತ ಎಲ್ಲಿಯ ಅಂಜ ನಮ್ಮನ ಸಂಕಪ್ಪ ರೈಕಲ್ನ ಮೆಗ್ಗೆ ಮಾಯಿಲ್ರಲ್ ಬಂಡ ದೀತೀರಿ ಬೆಳ್ಳಿಪಾಡಿದ ಜುಮಾನೆ ಆರ್ನ ಮಗೆ ರಘುನಾಥ್ ರೈಕಲ್ ಬಂಡ ದೀತೀರಿ ಆರು ಈ ಊರ್ದ ಪೂರ ನೇತೃತ್ವನ ಆರು ತೂಂತೀರ ಅಪ್ಪಗ ಆರು ಬೆಳ್ಳಿಪಾಡಿದ ಫ್ಯಾಮಿಲ್ದಾರ ಅಂಚ ಆರು ತೂಂದಿತ್ತೇರು ಆರು ಮುಕ್ಕಲು ಬೋದು ಕೇನ್ನಾಗ ಆರು ಪಂಡೇರಿಗೆ ಯಾವ ಯಾನ ಸಾಕಾರ ಉಂಡು ಮಲ್ಪುಗ ನಮ್ಮ ಕಂಬಳ ಅಂತ ಬಂಡದು ಎಂಗಲ ಒಂಜಿ ಮಾತ ಪ್ರೋತ್ಸಾಹ ಕೊರಿಯರು ಊರ್ದಾಕ್ಲೆ ಪೂರ ಈ ಊರುಡು ಒಂಜಿ 10-16 ಜೊತೆ ಇರು ಇತ್ತಂಡು ಎಂಗಲ್ಲ ಮುಲ್ಲೆ ಕೈತಾಳ್ಳೆ ಈ ಆಶ್ವಾಸೋಡು ಬಣ್ಣಗ ಕಂಡ ದಪ್ಪುನೇರ್ಲೇನು ಕಂಬಲ ಇರು ದತ್ತದ ಆದ ಮಧ್ಯಾಹ್ನ ಒಂಜಿ ಜವನೇರ ಇಂಟ್ರೆಸ್ಟ್ ಒಂಜಿ ಗಿಡ ಒಂಜಿ ಉಮೇದಿ ಇತ್ತಂಡು ಅಂಚ ಆ ಉಮೇದಡಿ ನಮ್ಮನ ರಾಮನ್ ಶೆಟ್ರು ಬೊಕ್ಕೋರಿ ಮುಲು ಶೀನಾ ಗೌಡ್ರು ಬಂಡದ ಇತ್ತೀರಿ ಶೀನಾ ಗೌಡ್ರು ನಾರಿತ ತೀರ್ದೇರು ಅಂಡ ಆರಡಲ ರೆಡ್ಡಿ ಇರ್ಲಿತ್ತ ಓನ್ ಇರ್ಲಿತ್ತ ಬೊಕ್ಕ ಮುಲು ಒಂಜಿ ಕೋಡಿ ಒಂಜಿ ಚೋಮ ಪೂಜಾರ್ ಇತ್ತೇರಿ ಆರಡ ಇತ್ತ ಬೊಕ್ಕ ಒಂಜಿ ಮುಲು ಒಂಜಿ ಗೌಡ್ರ ನಾಕಲ್ ಒಂಜಿ ಪೊಸೆಲ್ ಕೊರಗಪ್ಪ ಗೌಡ್ರು ಇತ್ತೇರಿ ಅಕಲ್ಡ ಇತ್ತ ಅಂಜನೆ ಮುಲು ಒಂಜಿ ಆಶ್ವಾಸ ಒಂಜಿ 10 ಜೊತೆ ಇರು ಇತ್ತಂಡು ಈ ಎರ್ತಾಗಲ್ಲ ಮಾತ ಒಟ್ಟು ಸೇರೊಂದು ಮುಲು ಒಂಜಿ ಕಂಬಳ ಅಲ್ಪಗ ಬಂಡದು ಇಂಟ್ರೆಸ್ಟೆಡ್ ಬೆಳ್ಳಿಪಾಡಿದ ಅಕಲ್ಡ ಕೇಂಡೇರಿ ಕೇನ್ನಾಗ ಅಕುಲು ಅಪಗದ ಯಜಮಾನ್ಯ ಸ್ಥಾನೋಡು ಇಪ್ಪನಾಗ ಮುಲ್ಪದ ನೇತೃತ್ವ ವಹಿಸುವಂತನಾರೆ ರಘುನಾಥ್ ರೈಕಲ್ ಬಂಡದ್ದು ಶಂಕಪ್ಪ ರೈಕಲ್ನ ಮೆಗ್ಗಿ ಅಂಜ ಆರು ಆವು ಬಂಡೇರಿ ಎಲ್ಲಾಲ ಸಾಕಾರ ಉಂಡು ನಾನು ಖಂಡಿತ ಬರ್ಪೆ ಕಾರ ಎಂಗಲ್ ಒಟ್ಟಿಗೆ ಇತ್ತದು ಉಂತುದು ಮುಲು ಮಾತ ಕಂಬಳಾಗ ವ್ಯವಸ್ಥೆಗೆ ಬರ ಇಂಜಿನ ಬೋರ್ಡ್ ಆಯ್ಕಲ್ ಮಾತ ಆರ್ನೊಂಜಿ ಸಾಕಾರ ಇತ್ತನು ಅಂಚೆ ಊರ್ದಾಕಲ್ ಮಾತು ಸೇರ್ದು ಕಂಬಳ ಮಲ್ದ ಪನ ಪದ್ಮನಾಭ ಶೆಟ್ರಿಂದ ಉಳ್ಳೇರು ಮಲ್ಪುವಾರಿ ಆರು ಅಡ್ಡಬಲ ಇರು ಇತ್ತನಾರಡ ಎರು ಮೊಟ್ಟೊಂದಲ್ಲ ಇತ್ತೀರಿ ಎರು ಮೊಟ್ಟು ಮಣ್ಣಾಗ ಗಿಡವನ ಎರು ಫಲ ಈಗ ಅಡ್ಡಬಲ ಹಲಿಗೆದ ಎರುನು ಕಂಬಳಡ್ ಸ್ಪರ್ಧೆಡ್ನು ಮೊಟ್ಟೊಂದಲ್ಲ ಇತ್ತೀರಿ ಅಂಚ ಆರ್ಲ ಅಂತೆ ಕಂಬಳದ ಅಭಿಮಾನಿ ಮಲ್ಲ ಫಸ್ಟ್ಗೆ ಎಂಗಲು ಇಂಚಿ ಇತ್ತಂಡು ಕೈ ಬಡೆ ಇತ್ತಂಡು ಈ ಕಂಡಡ್ ಆ ಪುಡಿ ಹಿಡಿದು ಈ ಪುಡೆಕ್ ಈ ರೋಡ್ ದಾಡೆಗೆ ರೂಪಾರೊಂದು ಬರೋಂದು ಇತ್ತ ಅವಂಜಿ ಐನ್ 5 ವರ್ಷ ಕಂಬಳ
ಐನ್ ಹಿಡಿದು ಬುಕ್ಕ ಅವು ಒಂಚೂರು ರೋಡ್ ಮತ್ತೆ ಉಪದ್ರ ಹಾಕೊಂಡು ಬುಕ್ಕ ಜಾಗ ಇಕ್ಕಟ್ಟ ಅಂಡ್ ಬಂಡದ್ ಕೂಡ ದೇವಸ್ಥಾನದ ಎದುರಿಗೆ ಇಂಚಿರ್ದು ಪೂರ್ ಹೊಡೆದು ಪಕ್ಷಿ ಮಗು ಇರು ಗಿಡ ಅವನ ಅಂಚಿನ ಒಂಜಿ ವ್ಯವಸ್ಥೆ ಮಲ್ದ ಅವಳಿಗಂತ ಅವಳು ಎರು ಬಿಡರೆ ಮೂಳ್ಗಂತ ಇಂದು ನಮನ ಇರು ಮಿತೆರ್ರೆ ಮೂಳು ಮಂಜೋಟಿ ಒಂದು ಮಂಜೋಟಿ ಅವು ಕಂತ ಅಂಜ ಅವಳು ಅಂತ ಅಂಚಿ ಒತ್ತುವರಿ ಮಲ್ದ ಎದುರಿಡುವಂತ ಉದ್ದ ಮಲ್ತದ್ ಎರು ಕಂಬಳ ಮಲ್ದ ಅವು ಈ ದುಂಬುಡು ಸಿಂಗಲ್ ಇತ್ತನೆ ಕಂಡೊಡೆ ಒಂಜಿ ಇರು ಲೈನ್ ಗಿಡ ಒಂದು ಇತ್ತ ಜೋಡು ಕರೆ ಅತ್ತು ಕಂಡೋಡು ನಮ್ಮ ಒಂಜಿ ದುಂಬುದ ಫಸ್ಟ್ ವರ್ಷ ಕಂಬಳನಾಗ ಒಂಜಿ ಬೊಂಡಲ ನಮ್ಮನ ಪರಂದಗ ಇಲ್ಲ ಪ್ರೈಸ್ ಇತ್ತು ಟೈಮಿಂಗ್ ಜೋಡಿ ಇರು ಜೋಡು ಶಾಲಡೆ ಗಿಡ ಅವಣ ಕಂಡೋಡು ಜೋಡು ಕರೆ ಅತ್ತು ಎಂದು ಸಿಂಗಲ್ ಕಂಡಾಡತ್ತದ ಐಟ್ ಒಂಜಿ ಲೈನ್ ಅಡಿ ಇರು ಬಿಡುದು ಐಟು ಟೈಮ್ ಸುಡ್ ಬರ್ತದ ಆ ಎರ್ಕು ಪ್ರೈಸ್ ತಂದು ಇರ್ತದೆ ಅವು ಪ್ರಾರಂಭ ಸ್ಟಾರ್ಟ್ ಮಾಡಿದ್ರೆ ನಮ್ಮ ಬೊಂಡ ಪರಂದಗ ಇಲ್ಲ ಐನ್ ಹಿಡಿದು ಬುಕ್ಕ ನೆಕ್ಸ್ಟ್ ವರ್ಷ ಒಂದು ಆಂಡ್ ಕಪ್ಪು ಸಸರ್ ಕಪ್ಪು ಸ್ಟೀಲ್ಡ್ ಸ್ಟಾರ್ಟ್ ಆಂಡ್ ಅಂಜ ಒಂಜಿ 5 ವರ್ಷ ಮಲ್ದೇನೆ ಐದು ಬುಕ್ಕ ಮೂಜಿನೇ ವರ್ಷ ಒಂಚೂರು ಇಂಪ್ರೂವ್ ಆಂಡ್ ಐದು ಬುಕ್ಕ ಒಂಜಿ ಬಂಗಾರದ ಮಿಸಿರಿ ಒಂಜಿ ಬಂಗಾರದ ಪದಕ ಅಂದ್ ಮಾಡದು ಮಲ್ತದ್ದು ಕಂಬಳ ಮಲ್ದ ಅಂಜ ಬುಕ್ಕ ಎನ್ನ ಪೊಪ್ಪ ಮಂತ ಎಂಕಲ್ದೆಲ್ಲ ಇರಿತ್ತಂಡು ಎನ್ನ ಪೊಪ್ಪ ಮಂತ ಇಟ್ಟು ಬಾರಿ ಶಕ್ತಿ ಇತ್ತನೆ ಎಂಗಲ್ ಫಸ್ಟ್ ವರ್ಷ ಇತ್ತ ಪ್ರಾರಂಭ ಇತ್ತ ಎಂಗಲ್ ಹಿಡ್ದು ಬಂಡೆ ಎನ್ನ ಹಿರಿಯಾಕಲ್ಲ ಎನ್ನ ಅಜ್ಜನ ಕಾಲೋಡೆ ಎಂಗಲ್ ಗಿಡ್ದಿರುಂಡು ಐದಕ್ಕೆ ಎನ್ನ ದೊಡ ಪೇರಿತ್ತೇರಿ ಐದಕ್ಕೆ ಎನ್ನ ಪೊಪ್ಪ ಐತೇರಿ ಐದು ಬುಕ್ಕ ಇತ್ತ ಎನ್ನ ನೇತೃತ್ವಡು ಎನ್ನ ಪೊಪ್ಪ ಒಂಜಿ ಪಂಡೇರ್ ಅದು ಲಾಸ್ಟ್ ಮೂಮೆಂಟ್ ದಯಬಣ್ಣಾಗ ಎಂಕ ಜಿಲ್ಲೆದ ಕಂಬಳಡು ಒಂಜಿನೇ ಕ್ಲಾಸ್ ತೇರು ಗಿಡ ಓಡು ಅನಪುರ ಒಂಜಿ ಎರಡು ಒಂಜಿ ಹವ್ಯಾಸ ಇತ್ತಂಡು ಆ ಎರ್ಲಪ್ಪಗ ಇಂಚೆ ಕಂಬಳನಾಗ ಒಂಚೂರು ಎಂಕಲ್ ಮಲ್ತಿತ್ತ ಅಪ್ಪಗ ಐದು ದುಂಬು ಎರ್ಲಿತ್ತ ಅವಳ ಮಲ್ಲ ಅಂದೊಂದತ್ತು ಅಂತೂ ಕಂಬಳದ ಒಂದು ಭಾಗವಹಿಸುವಂತ ಎಲ್ಲಿಲ್ಲ ಕಂಬಳಾಡು ಮಲ್ಲ ಜಿಲ್ಲೆದ ಕಂಬಳಾಡು ಪೋಪನ ಹಂಚಿನ ಅಂಜಿ ನೆಟ್ಟಿ ಇತ್ತೀಜಾಡು ಅಂಜಿ ಎಂಗ್ಲ ಬುಕ್ಕ ಪಶಿಂಚ ಪೂರ್ವ ಪಕ್ಷಿ ಮಗು ಮಲ್ದ ಐಟ್ ಜೋಡ್ ಕರೆ ಮಲ್ದ ಕಂಬಳ ಮಲ್ಪುಗ ಅಂಡದ ಶಕ್ತಿ ಅನ್ ಮಾತಿರಿಗಲ್ಲ ಈ ಊರ್ದಾಕ್ಲು ಮಾತ ಎಂಗ್ಲ ಒಟ್ಟು ಸೇರ್ದು ಎಂಗಲ ಪಪ್ಪ ಕಂಬಳ ದನಿರ್ತಾಕಲು ಮಾಂತ ಸೇರ್ದು ಎಂಕಲೆ ಊರ್ದಾಕ್ಲೆ ಮಾಂತ ಕಟ್ತದ ಒಂಜಿ ದಿನ ದಂಡೆದಿಯರೆ ಒಂಜಿ ಸಾಧಾರಣ ಒಂಜಿ 150 ಜನ ಸೇರ್ದಿತ್ತೇರು ಈ ಡಬ್ಬಲ್ ಜೋಡ್ ಕರೆ ಮಲ್ತಾರೆ ಅಂಜ ದಾಲ ಎಂಗಲ್ ಖರ್ಚಿದ ತೊಂದತ್ತು ಬರೀ ಎಂಗಲ್ನ ಒಂಜಿ ಕಾಫಿ ತಿಂಡಿ ಮಾತ್ರ ಮೂಲ್ ಮಲ್ದ ಬೊಕ ಪೂರ ಶ್ರಮದಾನದ ಮುಖಾಂತರ ಕಂಬಳ ಮಲ್ದ ಒಂಜಿ ಟೋಟಲ್ ಒಂಜಿ 10-20 ವರ್ಷ ಕಂಬಳ ಆತನ ಮೂಲು ಇತ್ತೆ ಉಂತುದು ಎಂಗ್ಲ ಈ ದೇವಸ್ಥಾನದ ಬ್ರಹ್ಮಕಲಸದ ಟೈಮುಡು ಮೂಲಂತ ಜಾಗಿ ಇಕ್ಕಟ್ಟ ಕಾರ್ಯಕ್ರಮಕ್ಕೂ ಪೂರ ಅಪಗ ಈ ದಂಡೆ ಇತ್ತನು ಇತ್ತನೆ ಮೂಲ ಇತ್ತನು ಕರೆ ಇತ್ತನು ಕಂಬಳ ಉಂತದಿ ಬುಕ್ಕ ಕರೆ ಅಂಚನೆ ಇತ್ತಂಡು ಅಂದ ಉಂತದಿ ಇತ್ತನು ಐಜಿ ಕರೆ ಇತ್ತನ ಆಡೆ ಮುಟ್ಟ ಕಂಬಳ ಅವಂದೇ ಇತ್ತನು ಬ್ರಹ್ಮಕಲಶ ಸಾಧಾರಣ ನಾವು 6-7 ಅದನ್ನ 2000 ಆಡೆ ಮುಟ್ಟ ಅವಂದಿತ್ತು ಅವಾಗ ಈ ಬ್ರಹ್ಮಕಲಶ ಇಂದು ಯಾರು ಪಂಡ ದಂಡೆದೆತ್ತು ನೈದಕ್ಕೂ ಉಂಟು ಕಂಬಳ ಉಂಟುದು ಸಾಧಾರಣ ಇತ್ತೆ ಏತ್ ವರ್ಷ ಕಂಬಳ ಆತನು ಸರ್ ಮೂಲೊಂಜಿ ಸಾಧಾರಣ 78 ಇರ್ತು 2004 ಮುಟ್ಟ ಆತನು ಈ ಬ್ರಹ್ಮಕಲಶ ಆನೇಟ ಅವಂದಿತ್ತು ಏತ್ ಜೊತೆ ಬರ ಪಾಲು ಪಡೆದಿತ್ತು ಸಾಧಾರಣ ಮೂಲೊಂಜಿ 45 50 55 60 ಜೊತೆ ಮುಟ್ಟ ಇರು ಬತ್ತಂಡು 40-45 ಜೊತೆ ಮಿನಿಮಮ್ ಬರೋಂತಂಡು ಬಂಡಿತ 40-45 ಜೊತೆ ಬಾರಿ ಒಂಜಿ ಪುದಾರ್ ಮಲ್ತನ ಎರುಕುಲು ಮಿನಿ ಓಣ್ಲ ಬರೋಂದಿತ್ತಂಡ ಪಂಡ ಮುಗ್ಲು ಕಕ್ಕೆ ಪದವದ ಹಣ್ಣು ಬಂಡಾರ ಅಂದಿತ್ತೇರಿ ಜೈತುಳ್ನಾಡು ಬಂಡದ ಪುದಾಡ್ ಗಿಡ ಒಂದಲ್ಲೇ ಕಕ್ಕೆ ಪದವು ಪುಣ್ಕೆ ದಡ್ತಾಕುಲು ಅಕುಲ್ ನೈರು ಬತ್ತಿತ್ತಂಡು ಬರೋಂತನು ಅವು ಪ್ರೈಸ್ ಮಲ್ದ ಅವು ನಾಯರದ ವಿಭಾಗ ಹೊಡಿತಂಡು ಎಡ್ಡೆ ಮಲ್ಲ ಅವು ಜಿಲ್ಲೆದ ಕಂಬಳಾಡು ಒಂಜನೇ ಪ್ರೈಸ್ ಪತ್ತು ಅಂಚಿನ ಇರಲಿ ಅವು ಬತ್ತಿತ್ತ ಅವು ಮೂಳು ಪ್ರೈಸ್ ಮಲ್ದ ಫಸ್ಟ್ ಪ್ರೈಸ್ ಮಲ್ದ ಬುಕ್ಕ ಮಟಂದ ಬೆಟ್ಟು ಅನಂತರ ರೈಕಲ್ನ ಇರ್ಲಿತ್ತ ಅವಳ ಜಿಲ್ಲೆದ ಕಂಬಳ ಪೋಂತನ ನಿರಂಜನ್ ರೈಕಲ್ನ ಪೊಪ್ಪ ಆರ್ನ ನೇತೃತ್ವಡೆ ಪೂರ ಎಂಗ್ಲೆ ಪೂರ ಬುಕ್ಕ ಕೋಡಿಂಬಾಡಿಲ್ಲ ಕಂಬಳ ಅಂತಂದ್ರೆ ಆರ್ನ ಮಟಂದ ಬೆಟ್ಟು ಅನಂತರ ರೈಕಲ್ನ ಇಲ್ಲದ ಅಲ್ಪ ಒಂಜಿ ಕಂಡ ಇತ್ತನು ಐಟ್ಲ ಕಂಬಳ ಒಂದಿತ್ತಂದ್ರೆ ಆರ ಕಂಬಳದ ಅಂತೆ ಆ ಟೈಮ್ ಮೂಡು ಮುಲ್ಪದಕ್ಲೆ ಪೂರ ಮಾರ್ಗದರ್ಶಕಿ ರಾರೆ ಮಟಂದ ಬೆಟ್ಟು ಅನಂತರ ರೈಕಲ್ ಬುಕ್ಕ ನಿರಂಜನ ಪೊಪ್ಪ ಅಗಲ್ ಮಾತು ಅಂತೆ ಬಾರಿ ಪ್ರೋತ್ಸಾಹ ಕೊರ್ದು ಮೂಲು ಕಂಬಳ ಆವಡು ಅನುಪನಕ್ಕೆ ಅಂತ ಉತ್ತೇಜನ ಕೊರ್ದು ಎಂಗ್ಲೆಗೆ ಐಕ್ ಬಿಡ್ತಾನ ಮಾಹಿತಿ ಕೊಡ್ತಾನ ಅಗಲ್ ಬರಾಕಲು ಮೊಲವು ಲಾಸ್ಟ್ ಕಂಬಳದ ರೆಫ್ರಿಯರ್ ಮಾತಾರ ಮಲ್ತು ಅಂತೀರಿ ಮಟಂದ ಬೆಟ್ಟು ಅನಂತರ ಈಗಲೇ ಮಲ್ತು ಅಂತೀರಿ ಅಂಜ ಬುಕ್ಕ ಬೆಲ್ಲಿಪಾಡಿ ದಾಖಲ ಸಾಕಾರ ಬಾರಿ ಇತ್ತು ರಮಣತ್ರ ಐಕಲ್ಲ ಐತೆ ಜಿಲ್ಲೆದ ಕಂಬಳ ದುಂಬು ಮೂಡೂರು ಪೌಡ್ ರೋಡ್ ಮಲ್ತು ಅಂತೀರ ಆರೆ 5 ಬುಕ್ಕ ಅಂತ ಕೆಲವು ವರ್ಷ ಉಂಟುಂಡು ಪಂಡ ಅಲ್ಪ ಜಾಗ ರೋಡ್ ಸೈಡ್ ಇಕ್ಕಟ್ಟ ಬಂಡ ಉಂತಾಯಿರಿ ಇತ್ತೆ ನಾವು 2 ಮಲ್ತು ಅಂದ್ಲೆ 2 ವರ್ಷ ಹೊಸ ಕಂಬಳ ಮಲ್ತು ಅಂದೇರಿ ಆರೆ ಗೌರವ ಅಧ್ಯಕ್ಷರು ಆರ್ನ ನೇತೃತ್ವಡು ಆರೆ ಬೆಲ್ಲಿಪಾಡಿ ಫ್ಯಾಮಿಲಿ ಆರ್ನಾಲ ಪ್ರೋತ್ಸಾಹ ಉಂಡು ಬುಕ್ಕ ಇತ್ತದ ಅದನ್ನ ಅಂಜಿ ಪಣ್ಣ ಪಣೋದಿಲ್ಲ ನೆಕ್ಸ್ಟ್ ನಮ್ಮ ಮೂಲ ಮಲ್ಪುಗ ಅಂದ್ ಕಂಬಳ ಅಂಜಿ ಮಲ್ಪುಗ ಅಂದ್ ಪನ್ಪನ ಒಂಜಿ ಅಕಲ್ನ ಪ್ರಸಾಪ ಉಂಡು ಅಕಲೆ ಒಂಜಿ ಆಶೆ ಉಂಡು ಮಲ್ಪೋಡು ಒಂದು ಅಂಜ ಅವು ನೆರವೇರ್ಸಾರ ಮತ್ತೆ ಅಕಲು ಮತ್ತೆ ಮನಸ್ಸು ಮಲ್ದಂಡ ಅಕಲೆ ದಲ
ಕಷ್ಟ ಇಜ್ಜಿ ಅಗ್ಲು ಒಟ್ಟು ಸೇರ್ದು ಮಲ್ದನ ಖಂಡಿತ ಮಲ್ಬೇರನ್ನು ಅನ್ಪೋನ ಒಂಜಿ ನಮಕ್ ಒಂಜಿ ಭರವಸೆ ಉಂಟು ಅಂಚ ಇತ್ತೆ ಮೂಲ ಕಂಬಳ ಒಂದಿಪ್ನಾಗ ಏರ್ ಪೂರ ಏರ್ ಗಿಡಪ್ನಾಕ್ಲು ಪೂರ ಬರಂದೈತಿರು ಸರ್ವ ಪೂರ ನೆನಪುಂಡೇರಿ ಐತ ಬಗ್ಗೆ ಗಿಡ ಮಲ್ಲ ಮಲ್ಲ ಜಿಲ್ಲೆದ ಕಂಬಳೋಡು ಗಿಡ ಅವನಾಕ್ಲು ಪಣ್ಣಾಗ ಮುಲ್ಪ ಇಂಚ ಗೊತ್ತಿಲ್ಲ ಎಂಗಲ್ನ ಜಿಲ್ಲೆದ ಟೈಮುಡು ಕಂಬಳ ಒಂದು ಅನ್ಪೋನ ಶನಿವಾರ ಆದಿತ್ಯವಾರ ಮಲ್ದ ಕಂಬಳ ನಡತ್ತಂಡ ಐಕೊಂತ ಮಹತ್ವ ಜಾಸ್ತಿ ಇಪ್ಪುಂಡು ದಯಮಂಟಾಗ ಸರ್ಕಾರಿ ಕೆಲಸ ಹೊಡಿತನಾಗ್ಲಿ ಇರು ಪತ್ತುನ ಇರು ಮಾದಾದ್ ಬಿಡ್ಪನಾಗ್ಲಿ ಪೂರ ಅಂತ ಅನುಕೂಲ ಹಾಪುಂಡು ಬುಕ್ಕ ರಜೆ ಇಪ್ಪುಂಡು ಬುಕ್ಕ ಕೆಲವುದಾದ ಅಂದ್ಪಂಡ ಇಡೀ ಬರ್ಪನಾಗ್ಲಿಗಲ್ಲ ಆದಿತ್ಯವಾರ ಎಂಗಲ್ ಮೂಲ ಹೆಚ್ಚಾದ ಆದಿತ್ಯವಾರದನೇ ಕಂಬಳ ಮಲ್ತಂದ್ರ ಬುಲ್ಪುರ್ದ ಬಯ್ಯಾನ ಮುಗಿ ಹೋಗ್ತಂಡು ಪಂಡಂದು ಬೈಲ ಕಂಬಲ ಬೊಕ್ಕ ಜಿಲ್ಲೆದೇಕ ನಮ್ಮ ಐನ್ ಆತ್ ಜೋಡ್ ಕರೆ ಮಲ್ತದ್ ಆತ್ ಮಲ್ಲ ಮಟ್ಟೋಗ ಪೋದಿಜಂಡ್ ಬೊಕ್ಕ ಒಂದೊಂಚೂರು ಕರೆ ಕಮ್ಮಿ ಇತ್ತಂಡ್ ಮಲ್ಲ ಎರುಕ್ಲೆಗ್ ಮಾತ ಮೂರು ಕೆರೆ ಇತ್ತಂತುಲೆ ಅದು ಇತ್ತೆ ದಂಡೆ ಕಟ್ಟದನೆ ದುಂಬು ಕೆರೆ ಉಂಟು ಅಪ್ಪ ದುಂಬು ಒಂಜಿ ಗುಂಡಿ ಇತ್ತು ಅಲ್ಪ ಎರು ಬತ್ತದ ಮೂಲ ಉಂತ ಒಂದು ಕಂಟ್ರೋಲ್ ಒಂದು ಇಜ್ಜಾಡು ಮಲ್ಲ ಜೋರ್ದ ಎರು ಬತ್ತಂಡ ಅಂಜ ಒಂದ ಜನಕೊಲ್ ಮುಲ್ಪದ ಮಂಜೋಟಿ ಬೊಕ ಈ ಜಾಗದ ನೆನ್ನು ಮಾತ ಹೊಂದಾಣಿಕೆಯನ್ನು ತೂದು ಕೆಲವು ಮಲ್ಲ ಇರ್ತಾರ ಬರೊಂದು ಇಜ್ಜಾಂಡ್ ಅಂಚ ಬೊಕ ಮಲ್ಲ ಬತ್ತಂತೇರು ಗಿಡವಣಾಕಲು ಪೂರ ಬರ್ತಿದ್ದೇರು ಹೆಚ್ಚಿನ ಕಂಬಳದ ಇರ್ನ ಸುದೀಶ್ ಕುಮಾರ್ ಜೈನ್ರ ಆರ್ ಒಂಜನೇ ಕ್ಲಾಸ್ ಗಿಡವಣಾರ ಬೊಕ ಜಯನ್ನೇ ಕಕ್ಕೆ ಪದ ಕಿಂಜಾಲ್ ಆರ್ ಅಜಯ್ ಶೆಟ್ರ್ ಆರ್ ಕಕ್ಕೆ ದೇವ್ರು ನಾರಿ ಗಿಡ ಅಂತ ಆರು ಗಿಡ ದೇರಿ ಕಂಬಳಾಡ್ ಬೊಕ್ಕ ಬೇರೆ ಜಯಂತ್ ಶೆಟ್ರ್ ನಡುಬೈಲ್ ಗಿರ ಕಂಬ ಆರ್ ಬತ್ತಿ ಇತ್ತೇರು ಬೊಕ್ಕ ಮಲ್ಲ ಅವೇ ಜಿಲ್ಲೆದ ಕಂಬಳಾಡ್ ಗಿಡ ಅವನಾಕಲ್ ಮಾತ ಬರೋಂತೇರು ರೆಫ್ರಿ ಅದು ಏರ್ ಬೇರೆ ಮಲ್ತಂದಿರಪ್ಪ ಈ ಕಂಬಳಕ್ಕೆ ಬರೋ ಜಾಸ್ತಿ ಈ ಕಂಬಳ ಜಾಸ್ತಿ ಆದ ಎಂಗಲ್ನ ಬೇರೆ ಮೈಕೋಡ್ ಜಾಸ್ತಿ ಆದ ಮಠಂದ ಬಿಟ್ಟು ಅನಂತರ ಐಕ್ಲೆ ಹೆಚ್ಚಾದ ಆರೇಡ ನೇತೃತ್ವ ನಿರಂಜನ್ ರೈಕಲ್ ಐತೇರು ನನ್ನ ಅಣ್ಣೆ ಐತೇರು ಸುರೂತ ಕಂಬಳನಾಗ ದಿವಾಕರ್ ಶೆಟ್ರ್ ಇತ್ತೇರು ನಿರಂಜನ್ ರೈಕಲ್ನ ಅಣ್ಣೆ ಮಲ್ಲ ಅಣ್ಣೆ ಅರ ಇಜ್ಜೇರು ತಿರ್ದೇರು ಆರನ್ನ ಪೊಪ್ಪಾಡದ ಬೊಕ್ಕ ಆರಲ್ಲ ಒಂಜಿ 2-3 ವರ್ಷ ರೆಫ್ರಿಯರ್ ಮಲ್ದೇರು ಆರ್ನಾಲ ಎಡ್ಡೆ ಒಂದು ಮಾತ ಬೊಕ್ಕ ಮುಗುಲ್ ಬರೋಂತೇರು ರಾಜು ಶೆಟ್ಟಿ ಎಡ್ತರು ಬೊಕ್ಕ ಬಿಡಿಗುತ್ತು ಗೋಪಾಲ ಗೌಡ್ರು ಗುಣಪಾಲ ಕಡಂಬುಡ್ರೆ ಪಣ್ಣಾಗ ಒಂದು ಆತ್ ಮಟ್ಟೋಗಿ ಎತ್ತಿದಿಜ್ಜಾಂಡ್ ಅಂಡ ಆರಲ್ಲ ಎಂಕಲ್ ಪಂದಿತ್ತ ಒಂಜಿ ಟೈಮ್ ಒಂಜಿ ವರ್ಷ ನನ್ನ ಬತ್ತೇರ ಆರ್ಲ ಇಲ್ಲಿ ಒಂಜಿ ತೂವಾರ ಅಂದ್ ಜಾಗ ತೂಕ ದೂರ ಬತ್ತಿತ್ತೇರು ನಾನ ಮೀನಿ ಬಂಡರ್ ಸ್ಟಾರ್ಟ್ ಮಲ್ಪಲ್ ಪ್ಲಾನ್ ಮೀನ್ ಉಂಡ ಸರ್ ಫ್ಯೂಚರ್ ಮೂಲ ಕಂಬಳ ಬಂಡರ್ ಇತ್ತೆ ಬೆಳ್ಳಿಪಡೆದಾಗ ಪ್ರಸ್ತಾವನೆಲ್ಲ ಬರ್ತದೆ ಪ್ರಸ್ತಾವನೆ ರಾಣಿಂಚನೆ ಎಂಕ್ಲೇನ್ ತೂನಾಗ ಪಾತಿಯರ್ ಒಂದುರ್ಲೇರು ದಯನ್ ಮಣ್ಣಾಗ ಒಂಜಿ ಈ ಮನೆತನದ ಒಂಜಿ ನೆಕ್ ಬೋಡಾದು ಕಂಬಳ ಇತ್ತೆ ಬಲ್ಲ ಒಂಜಿ ಎಡ್ಲ ಅಕ್ಲೆ ಮಲ್ಪವನು ಬೆಳ್ಳಿಪಾಡಿದ ಅಕ್ಲ ನನಗೆ ನೆಟ್ ಮಲ್ತೊಂದುರ್ಲೇರು ಅಕ್ಲ ಇಂಚನೆ ಪಾತಿಯರ್ನಾಗ ಎಂಕ್ಲೇನ್ ತೂನವರ ಪಂತೇರು ನಮ್ಮಲ ಮೂಲ ಒಂಜಿ ಮಲ್ಪಗ ಮಾರ ಅಂತ ಪಣ್ಣೊಂದುರ್ಲೇರು ಅಂಜ ಅವು ಕಂಬಳ ಮಲ್ಪೋಡ್ನಾಂಡ ಇತ್ತೆ ನಮ್ಮಡ ಮೂಲು ವ್ಯವಸ್ಥೆ ಜಾಗದ ವ್ಯವಸ್ಥೆ ಅತ್ಯಗತ್ಯ ಕಮ್ಮಿ ಆಪುಂಡು ಒಂದು ಡಿಸ್ಟೆನ್ಸ್ ಕಮ್ಮಿ ಆಪುಂಡು ಬೊಕ್ಕ ಮೂಲ ಇಂಚಿರ್ದು ರೋಡ್ ಉಂಡು ಇಂಚಿರ್ದು ಎರು ಕಟ್ಟರೆಲ್ಲ ಜಾಗ ಉಂಡು ನಮ್ಮಡ ತಿರ್ತು ಮುಕ್ಲಾನೆ ಬೆಳ್ಳಿಪಾಡಿದ ಅವಳು ಪಿರ ಒಂಜಿ 3-4 ಎಕರೆ ಜಾಗ ತಿರ್ತುಂಡು ಎರು ಕಟ್ಟರೆ ಮತ್ತೆ ವ್ಯವಸ್ಥೆ ಉಂಡು ಅಣ್ಣ ಒಂಚೂರು ಒತ್ತುವರಿಗೆ ಈ ಮೂಲ ಮದ್ದಂತೆ ಜಾಗ ಬೋಡವು ಅವು ನಮ್ಮ ಅಕ್ಕಲ್ ನಾನೇ ಒಂಜಿ ಮಾಹಿತಿ ಕಿತ್ತೊಂದು ನಮ್ಮ ಪಾತಿರೋಡು ಹೊರತು ನಮ್ಮದಲ್ಲ ಆಯಿನ ಬಗ್ಗೆ ಪಂಡ್ರೆ ಸಾಧ್ಯತೆ ಇಜ್ಜಿ ಬೊಕ್ಕ ಅಕಲೆಗೆ ಪಂಡಾಕಲು ಬೆಳ್ಳಿಪಾಡಿ ಫ್ಯಾಮಿಲಿ ದಕ್ಕಲು ಮಲ್ಲ ಈ ಲೆವೆಲ್ ಡುಳ್ಳೇರು ಪೂರ ಜನ ಅಲ್ಲ ಅಕಲ್ ಮನಸ್ಸು ಮಲ್ದಂಡ ಅಕ್ಲೆಗ್ ಮಾತ ಒಂದೊಂಜಿ ಲೆಕ್ಕ ಆತ್ ಮನಸ್ಸು ಮಲ್ದಲ್ಲ ದಾರಳ ಅಕ್ಲೆ ಮತ್ತೊಂದು ಒಂಜಿ ಲೆಕ್ಕ ಆತ್ ಅಂದ್ ದುಂಬುಡು ಉಂಡತಿ ಈ ಪೂರ್ವ ಪಕ್ಷ ಹೋಗ ಏರು ಬಂಡಾಗ ಒಂದು ಮಂಜೋಟಿ ಏರು ಬತ್ತು ಉಂತಾರ ಮೂಲ ಒಂದು ಮಂಜೋಟಿ ಏರು ಇಂಚಿಡ್ದು ಪಾರ್ ಬರ್ರೆ ಅಂತ ಜೋಡು ಕರೆ ಇತ್ತು ನೆಟ್ ಅಲ್ಪಾಡ್ದ ಅವ್ ಗಂತ ಆ ಕೋಡಿ ಹಿಡ್ದು ಏರು ಗಿಡ ಇಂಚಿ ಬರ್ರೆ ದೇವಸ್ಥಾನ ಎದುರು ದೇವರನ್ನ ಕೈತಲ್ಲ ಎದುರದ ನೆಕ್ ಬರ್ರೆ ತೀರ್ಪುಗಾರನ ಕೌಂಟರ್ ಮೂಳಿತ್ತು ಕೌಂಟರ್ ಫಿನಿಶಿಂಗ್ ಪಾಯಿಂಟ್ ತೂಡತಿ ಅಂದ ಅವು ಮೂಳು ಕೌಂಟಿಂಗ್ ಇತ್ತು ಒಂದು ಕಂಬಳದ ಏರು ಬುಡುಪನ ಗಂತು ಮುಲ್ಪಾಡ್ದು ಏರು ಅಲ್ಪ ಮಾದ ಅವನು ಅದು ಪಿರಾವುಡು ಅಲ್ಪಾಡ್ದು ಏರು ಇಂಚಿ ಗಿಡಾವುಡು ಅಡೆ ದೇವಸ್ಥಾನದ ಎದುರಿಗೆ ಏರು ಪಾರುನು ಮುಲ್ತರು ದುಂಬು ಬಂಡ ಅಂಚಿರ್ದಿಂಜ ಅದ ದುಂಬು ಇರೆಗೆ ಉತ್ತರ ಹೊಡೆದು ದಕ್ಷಿಣ ಹೋಗಿ ಇರು ಬರುವಂತಂಡು ಆ ಕೋಡಿಡ್ದು ಇದೇ ಪಾರು ಬರುವಂತ ನೀರು ಆ ಕೋಡಿಡ್ದು ಆ ಮರ ಉಂಡತಿ ಆಲದ ಮರ ಉಂಡು ಅಲ್ಪ ಹಿಡ್ದು ಇಡೇ ಪಾರು ಬರುವಂತ ರೋಡ್ ಸೈಡ್ ಗೆ ಬರುವಂತ ಇತ್ತು ನೀರು ಅವು ದಿಂಜ ವರ್ಷ ಆತಿಜಿ ಒಂಜಿ 3-4 ವರ್ಷ ಮಾತ್ರ ಆ ಕಂಬಳ ಐದು ಬೊಕ್ಕ ಒಂದು ಎಡ್ಡೆ ಜಾಗ ಬಂಡದ್ ದೇವಸ್ಥಾನಕ್ಕೆ ಎದುರು ಬರ್ಪುನ ಜನಕುಲೆಗೆ ಉಂತೇರ ಅನುಕೂಲ ಮಾತ ಆಪುಂಡು ಬಂಡದ್ ಬೊಕ್ಕ ಇಂಚೆ ಸ್ಟಾರ್ಟ್ ಮಲ್ತಾನೆ ಈ ಕಂಬಳ ಸಾಧಾರಣ ಒಂಜಿ 10-12 ವರ್ಷ ನಡತ್ತಂಡು 12 ವರ್ಷ ಕಂಟಿನ್ಯೂ ನಡತ್ತಂಡು
ಅಂದ್ ಜನಪುರ ಸೇರಿದ್ದೀರ ಎಷ್ಟು ಜನ ಸೇರುಂಡು ಎಷ್ಟು ಜನ ಬಂದಾಗ ಈ ಆಶ್ವಾಸದಾಗಲ ಕೋಡಿಂಬಾಡಿ ಬೆಲ್ಲಿಪಾಡಿ ಒಂದೊಂದ ಮಧ್ಯ ಜಾಗ ಬರ್ಪುಂಡು ಇಡೆ ಉಪ್ಪಿನಂಗಡಿ ಪುತ್ತೂರು ಬುಂಡ ಒಂದೊಂದ ಮಧ್ಯ ಜಾಗ ಬರ್ಪುಂಡು ಬೊಕ ಇರೆಗೆ ಇತ್ತ 2 ವರ್ಷ ಇತ್ತೊಂಜಿ 10-20 ವರ್ಷೋಡು ಉಪ್ಪಿನಂಗಡಿ ಇಲ್ಲ ಪುತ್ತೂರುಡ್ಲ ಜಿಲ್ಲೆದ ಕಂಬಳ ಅತ್ತನ ಈ ಮಧ್ಯೋಡು ಒಲ್ಲ ಕಂಬಳ ಹೆಚ್ಚಂಡ ಹಳ್ಳಿದ ಕಂಬಳನ ಬುಂಡ ಒಂಜಿ ವ್ಯವಸ್ಥಿತ ಕಂಬಳ ಮಲ್ಪುಗ ಅಂದ್ ಪಂಡ ಐತ ಯೋಗ್ಯವಾಯಿನ ಜಾಗ ಮೂಲೆ ಉಪ್ಪುಂಡು ಮೂಲೆ ಒಂಜಿ ಜಾಗದ ಐತ ಒಂಜಿ ಎಲ್ಯ ಒಂದುಂಡು ಅಣ್ಣ ನಿನ್ನ ಒಂಜಿ ಮಲ್ಪನಂಚಿನ ರೀತಿಡ್ ನಮ್ಮ ಐನಾಕಲ್ಲ ಬೆಲ್ಲಿಪಾಡಿ ಫ್ಯಾಮಿಲಿದಾಗಲ ಮನಸ್ ಮಲ್ದಿರ್ದ ಖಂಡಿತ ಒಂಜಿ ಮಡ್ಡ ಜಿಲ್ಲಾ ಕಂಬಳ ಸಮಯ ನೆನ್ನ ಲೆಕ್ಕನೆ ಮಲ್ಪೆರೆ ಖಂಡಿತ ಅವಕಾಶ ಉಂಡು ಮೂಲು ಜಾಗ ಉಂಡು ವ್ಯವಸ್ಥೆ ಉಂಡು ರೋಡ್ದ ಅನುಕೂಲ ಉಂಡು ಬೊಕ್ಕ ಜನ ಸೇರು ನಂಚಿನ ಮಾಂತ ಸೌಕರ್ಯ ಉಂಡು ಬಸ್ ಬರ್ಪುಂಡು ಇಡಿ ಬುಲ್ಪು ಬೈಯ 2-4 ಬಸ್ ಬರ್ಪುಂಡು ಅಂಜ ಬೊಕ್ಕ ಅಲ್ಪ ರೋಡ್ ಕೋಡಿಂಬಾಡಿ ಹಿಡಿದಿಡೆ ಸರ್ವಿಸ್ ರಿಕ್ಷಾಲು ಇಂಜಿನ ವ್ಯವಸ್ಥೆ ಅಲ್ಪ ಉಂಡು ಆವಡ್ ಸರ್ ಈತ್ ಪೊರ್ತು ಪಾತೆರ್ದು ನಮ್ಮ ಬೆಳ್ಳಿಪ್ಪಾಡಿದ ಒಂಜಿ ದೇವರನ ಎದುರುದ ಒಂಜಿ ಬಾಕಿ ಮಾರ ಕಂಡಡೆ ಉಲ್ಲ ಮೂಲ ಕಂಬಳ ಒಂದಿತ್ತಿನ ತುಂಬು ಐತ ಬಗ್ಗೆ ಒಂಜಿ ಮಾಹಿತಿನ ಎಂಕ್ಲ ವೀಕ್ಷಕರಿಗೆ ತಿರುಪತಿ ಕೊರಿಯರ್ ಪಂಡ ಏರು ಶುರು ಮಲ್ತೇರು ಏತ್ನ ಮುಟ್ಟ ಕಂಬಳ ಒಂದಿತ್ತಂಡು ಓಪುರ ಏರುಪುರ ಬರಂದಿತ್ತ ಬೊಕ ಏರುಪುರ ಗಿಡಪ್ನಕ್ಲ ಬರಂದಿತ್ತು ರೈತ ಬಗ್ಗೆ ಮಾತ ಇನ್ಫಾರ್ಮೇಶನ್ ಎಂಕ್ಲ ವೀಕ್ಷಕರು ತಿರುಪತಿ ಕೊರಿಯರ್ ಸರ್ ಎಂಕ್ಲ ಚಾನೆಲ್ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ ಥ್ಯಾಂಕ್ ಯು ಸರ್ ಓಕೆ